ಮಾತೆರೆಗ್ಲ ಎಸ್ ಜಿ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ. ಮುರಣಿ ಒಂತೆ ವರಿದಿನ ಕನಕಿತ್ತನತೆ ಇನ್ನಿಂದ ದರ್ಪೆರೆ ಬೈದಿರು. ಅಂಚ ಚಾಪುರ ಕೊರ್ದಾಂಡರಿಗ್ ನೀರು ದೋಸೆ ಮಂತ ಇತ್ತೇನಿ. ಅಂಚ ಬಂಗುಡೆ ಕನ ಇದ್ದೀರ ಎನ್ನ ಕಾಂಡೆ ಹಸ್ಬೆಂಡ್. ಅಂಚ ಇತ್ತೆ ನನ್ನ ಇನ್ನೊಂಜಿ ಒಂತೆ ಫ್ರೈ ಮನ್ಪೊಡು, ಒಂತೆ ಕಶ್ ಮನ್ಪೊಡು ಉಂದು. ಎಂಕ್ಲೆಗ್ ಮೀನ್ ಲೆಜ್ಜಂದೆ ಸುಮಾರು ದಿನ ಅಂಡತ. ಅಂಚ ಮುರಣೆಂಡ ಸಂಡೆ ಬೈದಿನ ಯಾರು. ಅಂಚ ಅದೊಂಜಿ ಬೇರಿತ್ತೇರು ಸುಲಭ ಆತಂಡು ಕನಕ್ ಆಯ್ಲೆ ಕಾನೆ ಅಟ್ಟಿ ಕಟ್ಟರೆ ಆತಂಡು. ಏನಿತ್ತೆ ಬರ್ಸದ ಅಂದಾಜಿ ದಾಲ ಇಜ್ಜಿ. ಒಲ್ಲ ಬರ್ಸ ಬತ್ತಂಡ ಆಯ್ಕಿದೆ ತರ್ಪಾಲ್ ಮೀನು ಮುಚ್ಚೋಡು ಸುಧಾರಣ ಕನಕ್ ದರ್ತದಾತನ್ ಕಾಣೆ ಬತ್ತದಾರು. ನಾನು ಒಂಜಿ ಕಶ್ ಮನ್ಪುಗ. ತುಲೆ ಬಂಗುಡೆ ಬಂಗುಡೆ ಪೊಸತು ತೂಯಿಲೆ ಕಾಪುಂಡೆ. ಎಂಕ್ಲೆಗ್ ಮಸ್ತ್ ದಿನ ಅದು ಮೀನ್ ಇಜ್ಜಂದೆ. ತುಲೆದು ಕಾಂಡೆ ನೀರು ದೋಸೆ ಮಂತದಿನಿ ಒಂಜಿ ರಟ್ಟು ದಿನ ತುಲೆಗೆ ನೆನ್ನ ಕ್ಲೀನ್ ಮನ್ಪೆರ್ಲೆ ಎಂಕಿತ್ತೆ ಪುರ್ಸೊತ್ತು ಇಜ್ಜೆವಿ. ತುಲೆ ಅಂಚೆತೆ ಮಧ್ಯಾಹ್ನ ಬರ್ಪೆ ಪಂಡೇರ್ ಹಸ್ಬೆಂಡ್. ಬೊಕ್ಕ ಇಜ್ಜಿಂದ ಐನು ಉಲಾಯ್ ಪಾಡ್ಜಿಂದ ಕನಕ್ ದಿಕ್ಕೆಲ್ಗ್ ಮಾತ ದೀಯರ ಚಂಡಿ ಅಂಡ ಆಪುಜತೆ. ಅಂಚ ಇತ್ತೆ ಒಂಚೂರು ಬೊಳಿಕಿರುಂಡು ದೇವರ್ನ ಒಂಜಿ ಮಧ್ಯಾಹ್ನ ಮುಟ್ಟ ಬೊಳಿಕಿರಿತ್ತಿಂಡ ಒಂಜಿ ಚೂರು ಅವು ದೊಂಬುಗು ನುಂಗುಲ್ಲ ಬೊಕ್ಕ ಒಂತೆ ಎಡ್ಡೆ ಆಪುಂಡತ. ಇತ್ನೇಟ್ ಒಂಜಿ ಕಲೆತಿನ ತಾರ ಇತ್ತುಂಡು. ನನ ತಾರ ಇಲ್ಲ ಕಲೆದಾವಡತಿ ಕಲೆ ಕಾಂದು ಪೊಗ್ನಿ. ತುಲೆ ನಮ್ಮ ವಾಷಿಂಗ್ ಮಿಷನ್ ಬತ್ತನ ಹಾಳಾತಿನ. ತುಲೆ ಮೂಲಂತೆ ಕನಕ ತತ್ತು ಪಾಡ್ದಿರುವಂತೆ ಅವುಲುಂಟು. ಅಂತೆ ದೊಂಬುಂಡವೆ ನನ ಬಯ್ಯಡು ದೊಂಬು ಪೋಂಡ ಬಂಗ. ತುಲೆ ಬೇಲೆದ ಇಡೇಟ್ ಒಂಜಿ ಎಳ್ಳು ಜ್ಯೂಸ್ ಮಂತೆ ಕಾಂಡೆ ಬುದುಲೆರೆ ಪಾಡ್ದಿತ್ತೆ. ಪಂಡ ಪಿದೆ ದೊಂಬುಲ ಉಂಡು ಅವತ್ತಂದಿತ್ತೆ ಮಧ್ಯಾಹ್ನ ಎನ್ನ ಮಗೆ ಬರ್ಪೇತೆ. ಅಪ್ಪ ಒಂಜಿ ಲೋಟ ಕೊರ್ದು ಹಾಕೊಂಡು ಅಲ್ಪ ಕನಕ್ ದರ್ಪಿನರೆಗ್ಲ ಒಂಜಿ ಲೋಟ ಕೊರ್ದು ಪಾಪ ದೊಂಬು ಪಂಡ ದೊಂಬು ಅಲ್ಪ ಅಂಚಂಚಿ ಪೋಯ್ಲೆ ಕಾನೆ ದೊಂಬು ಬರುವುದುಂಟು. ಇದೆ ಫ್ರಿಜ್ ಹಿಡ್ದಿಂದ ಒಂಚೂರು ಕೋಲ್ಡ್ ಆವಡುಂದು. ತುಲೆನ್ ಬಾರೆ ತಿರಿಟ್ ಮತ್ತದು ದೀನಿ ಸೋಕು ಮಸಾಲೆ ಇಟ್ಟು ಉಂತುಂಡುಂದು. ಬೊಕ್ಕ ಅಂಚೆನೆ ಮುಲ್ಪ ಸಾರು ಮಂತ್ ಇತ್ತೇನೆ ಬಂಗುಡೆದ. ಬಾರ್ ಶೋಕಿತ್ತನ್ ಮಾತ್ರ ಬಂಗುಡೆ ಏನಿತ್ತ. ಪಂಡ ಇನಿ ಒಂತೆ ಕಾಯ್ತೀನಿ ಒಂತೆ ಕಷ್ಪೆ ಮಂತೀನಿ ಜಿನ ದಾನ ಪಂಡ ಒರ ಒಂಜಿ ಮನ್ಪುಣೆ ಅಂಡ ಎಂಕ್ಲ ಇನಿ ಹಸ್ಬೆಂಡ್ ಎನ್ನ ತಿನ್ಪುಜೆರದ ಸ್ಯಾಟರ್ಡೆ ಏನಿರ್ದಾರ. ಅಂಚ ಒಂತೆ ಒಂತೆ ಯಾವುಂಡು ಉಂಟು. ಅಂಚ ತಾರು ಆಂಡು ಒಂಜಿ ಗಂಟೆ ಆಂಡು ನನ್ನ ರಪ್ಪ ಒಂಜರೆ ಒಂಜಿ ಒನಸ್ ಕೊರ್ಕ ಅಂದು. ಅರ್ಧ ಡೋರಿನ ಬೇಲೆ ಒಂಜಿ ಕೋಡೆಗೆ ಫಿನಿಶ್ ಆಂಡವೆ. ಕೋಡೆ ಬೊಕ್ಕ ಕನಕಪುರ ಅಂದು ಮಂತದ ಐಕ ಇಂಕ್ ವ್ಲಾಗ್ ಮನ್ಪೆರೆ ಆಯ್ಚಿ. ಅಂಚ ಇನಿ ನೆಕ್ಸ್ಟ್ ಡೇ ವ್ಲಾಗ್ ಮಂತೊಂದುಲ್ಲೆ. ತುಲೆ ಮೂಲು ಮೂಲು ಪೂರ ಐತ ಕನಕದ ಮೇಲ್ದ ಚೋಲಿನ ಪೂರ ಮುಲ್ಪ ಸೆಟ್ ಮಂತದ. ಪಂಡ ಮುಲ್ಪ ಈಸಿ ಆಪುಂಡತೆ. ಅಂಚ ನೋಡಿ ಒಂದೊಂಜಿ ಗ್ಯಾಸ್ ಗೀಸರ್ದ ಪೈಪ್ ಅವೆ ದುಂಬಿತ್ತನ ಅವು ಉಂಡು. ಅಂಚಿನ ಚೆಕ್ಕೆ ಚೆಕ್ಕೆ ಪೂರ ಸೂಪೊತ್ತಿಯ ರೆಡ್ಡೆ ನೆಟ್ ಗೋಣಿಡ್ಲ ಚೆಕ್ಕೆ ಚೆಕ್ಕೆ ದೀತ. ಇತ್ತೊಂಜಿ ಇಂಚ ಟರ್ಪಲ್ ಕಟ್ಟುದು ನೆಟೆ ಒಂಜಿ ನೀರು ಮಾತ ಬೂರಿಯೆರೆ ಇಜ್ಜವೆ. ದಾದಲ ದೀಂಡಲ ಒಂಜಿ ಚಂಡಿ ಆಯೆರೆ ಇಜ್ಜಿ. ಶೀಟ್ ಒಂಜಿ ಕ್ಯಾನ್ಸಲ್ ಆಂಡ್. ಶೀಟ್ ಪಾಡ್ದುಂಡ ನೀರ್ದಲ ಶೋಕಾತು. ತೂಕ ದೇವೆರೆ ಪಾ ಏತ್ತವೇರು ಅಪ್ಪಗ ಪಾಡ್ಗ. ಅಂಚ ತುಲೆ ಕನಕ್ ಮುಲ್ಪ ಪೂರ ಸೆಟ್ ಮಂತದ. ಒಂಜಿ ಪಿರಾವಡ್ದು ಒಂಜಿ ಸೆಟ್ ಮಂತದ ಒಂಜಿ ಎದುರುಡ್ದು ಒಂಜಿ ಚೆಕ್ಕೆ ಚೆಕ್ಕೆದ. ತುಲೆ ಓ ಅವ್ಲು ಗ್ಯಾಸ್ ಗೀಸರ್ ತುಲೆ ಅಲ್ಪ ದೀದ್ ಉಡ್ತ. ನನ ನೆಕ್ಸ್ಟ್ ವರ್ಷಗ್ ಅಲ್ಪ ತೀಕ ಅಂದ್ ಇಂಚ ತರ್ಪಲ್ ಪಾಡ್ನ ಚಂಡಿ ಆಪುಜ ಐಕ್ ಪಾರ್ದ್ ಬುಡ್ತಿನಿ ಅವೆ. ಇಂದೆ ಮೂಲಿತ್ತನ ಕನಕ್ದ ದರ್ಪೆರೆ ದೀದಿತ್ತತೆ ಪೂರ ಕ್ಲೀನ್ ಆಂಡ್ ಒಂಜಿ ಒಂಜಿ ಪ್ಲೇಸ್ ಇರ್ತದಲ್ಲ ಪೋಂಡ ಕ್ಲೀನ್ ಆಂಡ ತುಯ್ಯರೆಲ ಒಂಜಿ ಶೋಕ್ ತೋಜುಂಡವೆ. ನೆಟೆ ಪೂರ ಒಂತೆ ಗರ್ತದೇರು ನೆಟೆ ಒಂಜಿ ಗೂಡು ಆವಡತ ನಮಕ್ ರಡ್ಡ್ ರಡ್ಡ್ ಜನಕ್ ಗೂಡು ಒಂಜಿ ಶೋಕುದ ಆವೊಡು. ಅಂಚೆನೆ ಇಂದೆ ಮೂಲು ನಿಕ್ಲ್ ಮಲ್ಲಿಗೆ ತುಲೆಗೆ ಗುಡ್ಡೆಡ್ ಆತಿನವೆ ತುಲೆ ಏತ್ ಆತುಂಡು. ಉಂದು ದೇವೆರೆಗ್ ಪೂರ ದೀಪೆರ ಅಂದ್ ಗೊತ್ತಿಜ್ಜಿ ಎಂಕ್. ಉಂದು ಮಸ್ತ್ ಉಂಡು. ಪರಿಮಳ ಇಜ್ಜಿ ಯಾನ್ ಐತ ಪರಿಮಳ ತೂಯೆ ಪರಿಮಳ ಆತಿಜ್ಜಿ ಈ ನಮ್ಮ ಮಲ್ಲಿಗೆ ಇಲ್ಲಡ್ ಮಂತಿ ಲೆಕ್ಕ ಇಜ್ಜಿ. ಇತ್ತೆ ಮಲ್ಲಿಗೆಗ್ಲ ಒಂತೆ ರೇಟ್ ಕಮ್ಮಿ ಆತುಂಡು ಇಜ್ಜಿಂಡ ಮಸ್ತ್ ರೇಟ್ ಆತ ಮಲ್ಲಿಗೆಗ್ಲ. ಅಂಚ ಓ ಮೂಲೊಂಜಿ ಎನ್ನ ಮಗನ ಸೈಕಲ್ ಆಲಾದ್ ಬೂರ್ದುಂಡವೆ. ಉಂದೆ ಉಂದು ಎದುರ್ದ ಪೂರ ಸರಿ ಉಂಡು. ಉಂದು ಪಿರವುದ ಪಿರವುದ ಸರಿ ಉಂಡು. ಉಂದೆಂದು ಎದುರ್ದ ಉಂದು ಟೈರ್ ಪಂಚರ್ ಆತುಂಡು. ಒಂತೆ ಮೋಡೊರ ಕೊನೊದು ಎನ್ನ ಹಸ್ಬೆಂಡ್ ಸರಿ ಮನ್ಪದ್ ಕಂತೇರ್. ಅವು ಈ ಒಡಿದ ಇನಿ ಉಡೇ ಉಂಡು ತುಲೆ. ಗೇರ್ದ ಸೈಕಲ್ ತುಲೆ. ಪೂರ ದೀದ್ ಎಲೆಕ್ಟ್ರಿಷಿಯನ್ ಐಟಮ್ ಚಂಡಿ ಆಂದ್ ಲೆಕ ಟರ್ಪಲ್ ಪಾರ್ದ್ ದೀಪುನಿ ಇಜ್ಜಿಂಡ ಚಂಡಿ ಆಂಡ ಪೋಂಡತೆ ಐಕ್ ಮುಲ್ಪ ಬರಿಟ್ ದೀತಿನಿ ಪೂರ. ಇಂದೆ ಮೂಲೊಂಜಿ ಗ್ರೈಂಡರ್ ತೂತರೆ ಎಲ್ಯ ಎಡ್ಡೆ ಉಂಡು ಕಡೇಬೊಲಿ ಆಂಡ ಐತ ಮುಚ್ಚಳ ಇಜ್ಜಿ ಮುಲ್ಪ ದೀತೆರ್. ಮುಲ್ಪ ಬರಿಟ್ ಆರ್ನ ಎಲೆಕ್ಟ್ರಿಷಿಯನ್ ಐಟಮ್ ದೀತಿನಿ ಪೂರ. ಒಂಜಿ ಇನಿ ಕಜ್ಪು ಉಂಡು ನಮಕ್ ಕೋಡೆದನೆ ಕೋರಿದ. ಇನಿ ಕಜ್ಪುದ ಒಂಜಿ ಬೇಲೆ ಇಜ್ಜಿ. ಮುಗಾಲ್ ಪಾಡ್ದೆನ್ ತೂಲೆ. ಬರ್ಸದ ಅಂದ್ವಿ ಇಜ್ಜವಿ ಇವೊಡು. ತುಲೆ ಇಂದು ದಾದ ಗೊತ್ತುಂಡ ಮುರಾಣಿದ ರೆಚ್ಚೆ ಪೆಲಕಾಯಿ ಮೂರ್ನೆದ ರೆಚ್ಚೆ ಉಪ್ಪುಡು ಪಾಡ್ದಿತೀನಿ. ಐತ ಮೇಲ್ಗೆ ಏನುಂಡತೆ ಮೂಲು ತುಲೆ ಇಂದು ದಾದ ಕಲ್ಲು ಒತ್ತೀತೀನಿ ಅವೇ ತೇಲುಂಡ ಕುರಿ ಉಂಡಿಗೆ ಅವು ಐತ ನೀರ್ದ ಉಲಾಯಿಡೆ ಉಂತೊಡ್ಗೆ ನಮ್ಮ ಪನ್ಪೆದೆರ್. ಅಂಚ ಯಾನ್ ಅಂಚೆನೆ ದೀತಿನಿ ಅವು ಫ್ರೆಶ್ ಉಂಡು ಗಟ್ಟಿ ಉಂಡು ಮಾತ್ರ ತಿರ್ತುಡು ಯಾನ್ ತೂಯೆ. ಉಪ್ಪುಡು ಪಾಡ್ದ್ ಉಪ್ಪು ಒಯ್ತುಂಡುಂಡತೆ ಇಕ್ ಸರಿ ಉಪ್ಪು ಒಯ್ತುಂಡ ಒಂತೆ ಸಮಯ ಹಾಳಾಪುಜಿ. ಇಜ್ಜಿನಾಂಡ ಅವು ಪಿಸಿ ಪಿಸಿ ಆಪುಂಡು ಅವೇ. ಅಂಚ ಯಾನ್ ಚಟ್ನಿ ಕಡೆಯರೆ ಅತ್ತುಂಡ ದಾದಾಂಡಲ ಐನ ಪಜ್ಜಿ ಕಜ್ಜಿ ಪೂರ ಮನ್ಪೆರೆ ಎಡ್ಡೆ ಆಪುಂಡು ಪಂದ್ ಪಾಡ್ದ್ ದೀತಿನಿ ಕಲಿ. ಇವುಡು ಉಪ್ಪಡಚ್ಚಿಲ್ ಇಜ್ಜಿ ಉಪ್ಪಡಚ್ಚಿಲ್ದ ಬದಲ್ಗ್ ಐನ್ ಕಶ್ ಮನ್ಪುಗ ಅಂದ್ ಪಂಡ ಯಾನ್ ಪಾಡ್ದಿಜ್ಜಿ ಸರ್ತಿ ಪಂಡ ನಮ್ಮ ಮರತ್ತ ನೆಟ್ಲ ಆತಿಲ್ನ ಇಜ್ಜಿ ಮೋಡಾಂಡಲ ಒಂಜಿ ಐನ್ ಪೆಲಕಾಯಿ ಆತುಂಡು ಅಂಚ ಯಾನ್ ಪಾಡ್ದಿತ್ತಿ ಇವುಡು ಪಾಡ್ದಿಜ್ಜಿ. ಅಮ್ಮ ಪಾಡ್ದೆರಿಗೆ ಅಮ್ಮ ಪಂಡೇರಿ ಯಾನ್ ಪಾಡ್ದೆನಿ ಕಶ್ಪು ಕೊರ್ಪೆ ಅಂದ್ ಅಂಚ ಖುಷಿ ಆಂಡ್. ಪಂಡ ಉಪ್ಪಡಚ್ಚಿಲ್ ಪೂರ ರೇರ್ ಅತ್ತೆ ತಿಕ್ಕುಜಿ ಅತ್ತೆ ನಮಕ್. ನಮ್ಮ ಪಾಡ್ನ ಮಾತ್ರ ಇಜ್ಜಿಂಡ ಇಂಚಾಂಡ ತರಕಾರಿ ನಮ ಪೋದು ಪೇಂಟೆ ಪತೊಂದು ಬರೊಲಿ ಅವು ಪೂರ ನಮಕ್ ತಿಕ್ಕುಂಡ ಪೇಂಟೆಡ್ಲ ಐನ್ ಪೂರ ಕೆಲವು ಕೊಟ್ಟು ಮಾರುವೆರಿಗೆ ಉಪ್ಪಡಚ್ಚಿಲ್ ಪೂರ ಗೊತ್ತಿಜ್ಜಿ ಎಂಕ್. ಅಂಚ ಇವೊಡ್ದ ರೆಚ್ಚೆ ಒಂಜಿ ನೀರ್ಡ್ ಉಪ್ಪುದ ನೀರ್ಡ್ ಪಾಡ್ದಿತ್ತೆ. ಎಂಕಲ್ನ ಅಪ್ಪು ಜೇಜುಜೆರ್ಗೆ ನಿದ್ರೆ ಅರ್ಪುಜಿ ಐಪಿಲ್ಲೆ ಬಾಬಾ. ಬ್ಲಾಗ್ ಮನ್ಪುನಗ ಬರ್ಪುನೆ ಕುಲೋ ನೆನ ಕೈತಲ್ ಬರ್ತದ ಮೂಲು. ತೂಲೆ ಕೊಡಂಡ ಅನ್ನ ಇತ್ತಿರದ ಅಪ್ಪು ಅಲ್ಲೇ ಅಣ್ಣೆಗೆ ಅಣ್ಣೆ ಒಲ್ಲೇರು ಅಲ್ಲೇ ಪೋತಿರಿಗೆ ಇಟ್ಟೆ ಅಣ್ಣೆ ಅಣ್ಣೆ ಇಟ್ಟುಲ್ಲೇರಾ. ತುಲೆ ನಂಜಿ ಹಸ್ಬೆಂಡ್ ಇತ್ತೆ ಇಂಕ್ ಬ್ಯಾಗ್ ಪತೊಂದು ಒಂತೆ ಮಲ್ಲುಂಡು ಬ್ಯಾಗ್ ಪಂಡ ಬಾಲೆದ ಕುಂಟು ಪೂರ ಪತ್ತೊನ್ಯರ ಆಪುಂಡತೆ ಎಂಕ್ ಇಷ್ಟ ಉಂಡು ಒಂದು ಲೆದರ್ದ ಕನತಿಜೆರಿಗೆ ಪಂಡೇರಾರ್ ಲೆದರ್ದ ಇತ್ತುಂಡು ಅವು ಮಾತ್ರ ಮೇಲ್ಡ್ ಪೂರ ಲಕ್ಕುಂಡತೆ ಬೊಕ ಬಾಲೆಲ ಕೈಟುಂಡತೆ ಮೇಲ ಮೇಲಾನೆ ಲಕ್ಕವಲ್ ಐಕ್ ನೆನ್ ಪತೊಂದತ್ತೀನಿ ಬಾಯಿಗೆ ಪೂರ ಪಾಡುವಲ್ಲ ತಿಜನಂದಿ ಎಂಚ ಉಂಡು ಎಂಕ್ ಇಷ್ಟ ಉಂಡು. ಉಂದೊಂಜಿ ನೆಕ್ ಸೋಫಾಗ್ ನಮ್ಮ ಪಿದಯ್ದ ಒಂಜಿ ಅರ್ಧನಾಗ ಒಂಜಿ ಪಾಡ್ರೆ ಆಪುಂಡತೆ ಅಂತೆ ಮಲ್ಲ ಉಂಡು. ಬೊಕ ಇಜ್ಜಿಂಡ ನಮ್ಮ ಬೆಡ್ ಬೆಡ್ ನಮ್ಮ ಜೆಪ್ಪುನೆಕ್ಲ ಪಾಡೊಲಿ ಅಂಚ. ಬೊಕ್ಕ ಒಂಜಿ ಶರ್ಟ್ ಎನ್ನ ಮಗಕ್ ಅಂಚನೆ ಕಂತಿನಿಯರ್. ಉಂದು ಪಂಡ ಆಯಗ್ ಈ ಕಲರ್ ಪೂರ ಶೋಕು ಉಂಬುಂಡು ಆಯಗ್ ಅಂಚ ತೂಲೆ. ಬೊಕ್ಕ ಮಗಲೆಗ್ ಮುರಣಿ ಕನ ಇದೇರು ಮುರಣಿ ಅಂಗಿ ಚಡ್ಡಿ ಪೂರ ಪತ್ತೊಂದು ಬೈದೆ ಅರ್ಧ ಪಾಡ್ದೇನ ಅಂಚ ಅಲೆಗ್ ಇನಿ ಕನ ಇಜ್ಜಿರ್ ಅಂಚ. ಇತ್ತೆ ಉಂಡತಿ ಎನ್ನ ಬ್ಯಾಗ್ನ್ ಪಾಡೊಂದು ಉಂಡತಿ ಪೋಪುನಿ ಅವೆ ಸೀದಾ ಅಲೆ ತೋಜ್ಪಾವೆ ನಿಕ್ಲೆ. ಅರೆರ್ದು ಮಲ್ಲ ಉಂಡವು ಬ್ಯಾಗ್ ನೇ ಓಯ್ ದೂರ ನೀರು ಬ್ಯಾಗ್ ಪಾಡೊಂದು ಆ ಒಂಜಿ ಕನತನ ಒರಾನೆ ವೇಲೆ ಗೊಂಬೆ ಅಲ್ಪ ಜೆಪ್ಪಡದೆ ಗೊಂದಲೆ ಮೂಲ್ ಪಾಡ್ದಿನಿ ಗೊಂಬೆನ್ ಕಂತ್ ಎಕಡೆ ಕೈಟ್ ಪತ್ತ ಒಂದು ಇತ್ತೇರವೆ ಬಯ್ಯಾನಗೆ ಅನ್ ಪೂರ ತೆತ್ತದ ಮುಲ್ಪ ದೀವೊಡು ಆಪುಜ ನೆಲಟೆಜ್ ನೇಲ್ಡ ತುಲೆ ಆಪುಜಿಗೆ ಅಂದಂದು ಇತ್ ಮಲ್ಲ ಬ್ಯಾಗ್ ಆಪುನಿ ಎನ್ನ ಎಲ್ಲಿಯ ಬ್ಯಾಗನ್ನು ಕೊನದು ಕೊನದು ಅಭ್ಯಾಸ ಆತನವೇ ತುಲೆ ಪಾಡೊಡ್ಗೆಲೆ ಕೈ ಕೊರ್ಪುನ್ ತುಲೆ ತುಲೆ ದೂರ ಪೋಯರೆ ನಿಂಗೆ ಗೊತ್ತಾ ಅಲೆ ಓಯ್ ದೂರ ನೀರು ತುಲೆ ಪೋಪುನಿಗೆವೆ ದೂರ ಓಯ್ ಇರಕ್ಕೆ ಆಪುಣ ಬ್ಯಾಗನ್ ಪದೊಂದು ಪಾರೆ. ಹಾ ಅರೆ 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 ತುಲೆ ನಮಕ್ ಇಂಚಿನ ಬೆಲ್ಲ ಕನಪುನಿ ಚಾಗ್ ಪುರಂದೆ ತುಲೆ ಯಾನ್ ಚಾಗ್ಲ ಬೆಲ್ಲನೆ ಪಾಡ್ನಿ ಬೊಕ ಇಂಚ ತಿಂಡಿಗ್ಲ ಹೆಚ್ಚಾದ್ ಬೆಲ್ಲನೆ ಪಾಡ್ನಿ ಸಕ್ಕರೆ ಕಮ್ಮಿ ಯೂಸ್ ಮನ್ಪುನಿ ಯಾನ್. ನೆನ್ ಕಟ್ ಕಟ್ ಮಂತ್ ದೀಂಡ ಚಾಗ್ ಪಾಡ್ಯರೆ ಈಸಿ ಆಪುಂಡತ ಇತ್ತೆ ಕಟ್ ಕಟ್ ಮನ್ಪೊಡು. ಇಂದೆ ಮೂಲಂಚಿನಿ ಟೊಮೆಟೊ ಸಾರು ಕೊದಿಯೊಂದುಂಡು. ಇಂದೆ ನೇ ಕೋಡೆದ ಕೋರಿದ ಸುಕ್ಕ ಉಂಡು ತುಲೆ ಅಂತೆ ನೆಕ್ ಟೊಮೆಟೊ ಸಾರು ಮಂತ್ ನೆಡ್ಡೆ ಆಪುಂಡು ಮಂತ್ ಮಂತೀನಿ. ತುಲೆ ಅರಿ ಬೊದುಲೆರೆ ಪಾಡ್ದೆ ಅರಿ ಉರ್ದು ಯಾನ್ ಮೆಂತೆ ಹೆಚ್ಚ ಪಾಡ್ದಿನಿ ತುಲೆ. ನನ ನೆನ್ನೊಂಜಿ ಕಡೆ ದೀವೊಡು ಕಾಂಡೆಗ್ ದೋಸೆಗ್ ಎನ್ನ ಮಗಲ್ಲ ಚೆರೆ ಮಂತೊಂದುಲ್ಲಲ್. ಅಂಚೆನೆ ಇನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆವೊಂದೇನು ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್ ಬಾಯ್.